ಕಾಂಪಿಟೇಷನ್ ಬೊಕ್ಕ ನೆಕ್ ಮನ್ಪುನ ಪಾಯಿಂಟ್ ವಿಶೇಷತೆ ಪಂಡ ಐಕೊಂಜಿ ಫಿನಿಶಿಂಗ್ ಟಚ್ ಕೊರ್ಪಿನ ಅವು ಬೇತೇನೆ ಎಂಗಲ್ನ ಇರೋ ಪಂಡ 15 ಪಿಲಿಕ್ ಇಂಚ ಇದು ನಾರ್ಮಲ್ ಅದು ಬಾಕಿ ಟೈಮ್ ಸೀಸನ್ ಈ ಬಾಕಿದ ಪಿಲಿಕ್ ಲಿಪ್ಪುನಾಗ 15 ಪಿಲಿಪ್ಪುನಾಗ ಆ ತಿಂಗಳಿಗೆ ಐನು ಕರೆಕ್ಟ್ ಅದು ಮನ್ಪುನ ಇಂದುಲ ಸ್ಪ್ರೇನ್ ಪೂರ ಫಸ್ಟ್ ಕಾಂಪಿಟೇಷನ್ ಟೈಮ್ ಫಸ್ಟ್ ಸ್ಟಾರ್ಟ್ ಮಂದಿನ ಹೆಂಗೆ ಇದನ್ನ ದುಂಪುರ ಸ್ಪಂಜಿರು ಮಿಕ್ಸ್ ಮಾಡಿದ್ದು ಹೋಯ್ತು ಅಂದಿತ್ತೇರು ಸ್ಪ್ರೇನ್ಗೆ ಅಂತದ್ದು ಫಸ್ಟ್ ಎಂಕುಲು ಕಾಂಪಿಟೇಷನ್ ಟೀಮ್ಗೆ ಫಸ್ಟ್ ಟೈಮ್ ಎಂಕುಲು ಹಾಕಿ